ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಇನ್ನಿ ನಮ್ಮ ಮನ್ಪುಗ ಇಡ್ಲಿ ನೆಕ್ಕದು ಪಾಡ್ದ ಇಡ್ಲಿ ಬೋಡ್ತಿನಕ್ಕೆ ಒಂಜರೆ ಪಾವುದಾತು ಉರ್ದು 4 ಪಾವುದಾತು ಎದುರುಗಳಂತೆ ನೆತ್ತೆ ಮಿಕ್ಸಿ ಪಾಡ್ದು ಕಡೆಕ ಫಸ್ಟ್ ಉರ್ದುನ್ ಪಾಡ್ಗ ನಮ್ಮ ಮಿಕ್ಸಿ ಜಾರ್ದ ತಂದು ಉರ್ದು ಪಾಡ್ಗ అయితే ಈತ ನೈಸ್ ಆವಡು ತಂಜಿ ಬಾಜನ ಪಾಡ್ಗ ಅರಿಲ್ಲ ಪಾಡ್ದು ನೈಸ್ ಹಾಕುಗ ಬೇಕು ಕರಕ್ ಮತ್ತೆ ರುಚಿಗೆ ತಕ್ಕ ಉಪ್ಪಲ ಪಾಡ್ಗ ಮತ್ತೆ ಒಂತೆ ಸಕ್ಕರೆ ಪಾಡು ಬಂದ ಬರ್ರೆಗೋಸ್ಕರ ಅವು ಪಾಡಬೇಕು ಒಂತೆ ನಾವು ಮಿಕ್ಸ್ ಮಾಡ್ಬೇಕು ಸರಿ ಕೈ ಟೆಂಚ ಹಾಕ್ಕೊಡು ಬಂದನು ದಪ್ಪದಿ ಹೊಡಂತೆ ಮತ್ತೆ ಬಂದ ಕಲ ತಗೊಂಡು ಮತ್ತೆ ಮುಚ್ಚಳ ಮುಚ್ಚಿದ್ದು. ಹಾಯ್, ಗುಡ್ ಮಾರ್ನಿಂಗ್. ಮಾತೆರೆಗಳ ಪುಲ್ಲೆ ಕಾಂಡದ ಸೊಲ್ಮೇಲು ಎಲ್ಲಿ ತುಲೆ ಕೊಟಾತ್ರೆಯನ್ನು ಬಂದ ದಿತ್ತೇನು ಇಡ್ಲಿ ಮನ್ಪರೆ ಈತೆ ಉಬ್ಬಿದಿರುತ್ತೆ ಈತ ಉಬ್ಬಿದಿರುತ್ತೆ ದಪ್ಪ ಈತ ಕರದು ಮಿತ್ತು ಬೈದು ಬಂದ ಈತನೆಕ್ ಎಣ್ಣೆ ಪೂಜಿದು ದೀತೆ ಎಣ್ಣೆಕ್ ಪಾಡ್ಗ ತುಂಬ ಬೇಕಾ ಬೇಕಂದ್ರೆ ಮಿತ್ತದ್ದು ಮತ್ತೆ 15 ನಿಮಿಷ ಒಂದು ಬೇಯಾಡು. ಮತ್ತೆ ಪುದೀನ ಚಟ್ನಿ ಮನ್ಪು ಬೈಕು ಒಂತ ತಾರೈ ಬೊಕೊಂತ ಪುದೀನ ಒಂದು 4 ಕಾಯಿ ಮುಂಚಿ ಒಂದು ಶುಂಠಿ ಒಂದು ಎಳ್ಳೆ ಪುಳಿ ರೆಡ್ ಬೆಳ್ಳುಳ್ಳಿ ಚೂರು ಉಪ್ಪು ಪಾಡ್ದು ಗ್ರೈಂಡ್ ಮನ್ಪು ಬೈತೆ. ಮತ್ತೆ ನೈಸ್ ಆಂಡು ನೆಕ್ ಪಾಡ್ಗ ಒಂಜಿ ಒಗ್ಗರಣೆ ಪಾಡ್ಗ ಕಾಣೆ ಉಪ್ಪು ಪಾಡು ಪಕ್ಷಿಲೆಗ್ ತಿಂದಿಲೆ ನರಮನೆ ಸಂತೈತೆ ಬುದ್ಧಿ ಇರ್ತಿದ್ವಿ ಪಕ್ಷಿ ಇಟ್ಟು ಕಲ್ಪೋದು ಜನ ಫುಲ್. ಮತ್ತೆ ನಮ್ಮ ಒಗ್ಗರಣೆ ಪಾಡ್ಗ ಒಗ್ಗರಣೆ ಬಂದು ಇತ್ತೆ ಪುದೀನ ಪಂಡ ಮಸ್ತ್ ಎಡ್ಡೆ ಅಲ್ತಗ ಡೈಜೆಷನ್ಗೆ ಇತ್ತೆ ನಮ್ಮ ಪುದೀನದ ಚಟ್ನಿ ರೆಡಿ ಆಂಡು ಇತ್ತೆ ನಮ್ಮ ಮುಚ್ಚಲ ಕ್ಲೋಸ್ ಮನ್ಪುಗ ಇತ್ತೆ ಘಾಟ್ ಪರಿಮಳ ಪುರ ಪೋಪುಂಪಿದೈ ಇತ್ತೆ ಇಡ್ಲಿದ ಮುಚ್ಚಳ ನಮ್ಮ ದೆಪ್ಪಿನ ಟೈಮು ಇತ್ತೆಂದು ಬೇಯ್ತಂಡು ದೆಪ್ಪುಗ ಇಡ್ಲಿ ಇತ್ತೆ 5 ನಿಮಿಷ ಚೌಲೆ 5 ನಿಮಿಷ ಬೊಡ್ಚಿ ತುಲೆ ರೆಡಿ ಆಂಡು ಸಾಫ್ಟ್ ಆಯ್ನ ಇಡ್ಲಿ ಮಲ್ಲಿಗೆ ಪೂತಲೆ ಕೊಂಡುದು ಇಡ್ಲಿ ತುಲೆ ಭಾರಿ ಒಂಜಿ ಶೋಕದ ಇಡ್ಲಿ. ಈಗ ತುಂಬ ಪಾಡಿತ್ತೇನು ರೆಸಿಪಿಂದುವೆ ತೂವನ್ನ ಕಲ್ತೂಲೆ ಓಕೆ ಯಾನೈತೆ ಲಿಂಕ್ ಪಾಡ್ದುಪ್ಪೆ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿ ಬರ್ಕ್ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.